ಹಲೋ ಹಾಯ್ ನಮಸ್ಕಾರ ಮಾತಿರಿಗಳ ವೆಲ್ಕಮ್ ಬ್ಯಾಕ್ ಟು ದ ಚಾನಲ್. ಫ್ರೈಡೇ ಈವ್ನಿಂಗ್ 6 o'clock ಒಂಜಿ 5 ನಿಮಿಷ ಉಂಡು. ಈ 5 ನಿಮಿಷ ರಪ್ಪಕ್ಕೆ ತರೆ ಒಂಜಿ ಬರ್ಚದು ರಪ್ಪ ಪೋದು ದೀಪ ಪತ್ತಾವಡು ಐಡು ದುಂಬು ತರೆ ಬರ್ಚುವೆ ನಿಕಳ್ಳ ಪಾತ್ರೆಲ್ಲ ಉಂಡು. ಐ ಮೀನ್ ಪಾತ್ರೆ ಪಣ್ಣ ಇನ್ನಿತ ವೀಡಿಯೋನ ಸ್ಟಾರ್ಟ್ ಮಲ್ಪುಗ ಅಂದ್ ತನಿಷ್ಠ ಪಾತಿರ್ಪಾಗ ಅಂದ್ ಎಣ್ಣೆ ಬಟ್ ಮರತು ಪೂಣೆಂಕ್ ಅಪ್ಪ ಬೊಕ್ಕ ವಿನಿ ತಿಕ್ಕಣ ಏನ ಐಡ ಪಾತಿರ್ಪಾವೆ ಅವೆ. ಹೀಸ್ ವೆರಿ ವೆರಿ ಬಿಸಿ ಬಾಡಿ ಆತೆ. ಆಯ್ನ ಓದೋದು ಪೂರ ಅದು ಫ್ರೆಶ್ ಅಪ್ ಆಗಿ ಬೊಕ್ಕ ದಾದನೋ ಒಂಜಿ ಬರೆಯೊಂದು ಉಪ್ಪೆಕ್ಕುಳು ಒಂದು ಯಾನ್ ಬರೆ ಪುನಃ ಪೂರ ತುವರಿ ಬೊಪ್ಪುಜಿ ಬರೆ ಪುನಃ ಪೂರ ಹಾಯಿಗೆ ಬಿಡ್ತೆ ರೆಸ್ಪಾನ್ಸಿಬಿಲಿಟಿ ನಮ್ಮ ಪಿರಿಯಾಗಿ ನೆರೊಂದು ಉಪ್ಪೇರು ನಾನೆಲ್ಲ ಏತು ಪಿರಾಡ್ದು ಉಪ್ಪುವ ಪಡೆಯನ ಹಸ್ಬೆಂಡ್ ಆಯ್ನ ರೆಸ್ಪಾನ್ಸಿಬಿಲಿಟಿ ಆಯ್ ಮಲ್ತೊಂದು ಪೋಡು ನಿನ್ನ ಮಿತ್ತು ಮಸ್ತ್ ಡಿಪೆಂಡ್ ಆವೊಂದುಲ್ಲೆ ಅಂಚ ಇಂಚ ಅಂದ್ ಸೊ ಅಂಚ ಆಯ್ನ ಒಂಚೂರು ಬರೆ ಪುನಃ ಪೂರ ಆಯ್ನ ಜಾಸ್ತಿ ತುವರೆ ಪೋಪುಜಿ ಕಂಪ್ಲೀಟ್ ಮಲ್ಪ್ ಬರೀತನ ನೋಟ್ಸ್ ಕೇಂದು ಕಂಪ್ಲೀಟ್ ಮಲ್ಪೋದು ಒರೋರ ಮಾತ್ರ ವೆರಿ ರೇರ್ಲಿ ಹೆಲ್ಪ್ ಬೋಡಿತ್ತನ ಆ್ಯನ್ ಪೋಪೆ ಅದರ್ವೈಸ್ ನಾನು ಹೋಗೋದಿಲ್ಲ. ಸೊ ಇನ್ನಿತ ವೀಡಿಯೋನ ಶುರು ಮಲ್ಪುಗಾತೆ ಶುರು ಆದಾಂಡ್ ಮನುಷ್ಯ ಪಂಪನಾಯಿಗ್ ಏ ಪಲ ಒಂಜಿ ಗುಣ ಕೊಡ್ಗೆ ಸಹಾಯ ಮಲ್ಪುನ ಗುಣ. ಸೊ ಮಾತಿರೆಗ್ಲ ದಾದಾಂಡಲ್ಲ ಸಹಾಯದ ಅವಶ್ಯಕತೆ ಇತ್ತಂಡ ಸಹಾಯ ಮಲ್ಪಲೆ ಎಂಕ್ ನನ್ನಲ್ಲ ಎಲ್ಲೆಲ್ಲಿ ಸಹಾಯ ಮಲ್ಪುನ ಚಾನ್ಸಸ್ ಉಂಡು. ಎಂಕ್ ಆ್ಯಕ್ಚುಲಿ ಡ್ರೀಮ್ ಉಂಡು ಮಲ್ಲ ಸಹಾಯ ಮಲ್ಪುನ ಡ್ರೀಮ್ ಪೂರ ಉಂಡು. ಅಂಚಿನ ಚಾನ್ಸ್ ನನ್ನಲ್ಲ ತಿಕ್ಕು ನಮಿನಿ ಅಂಚಿನ ಒಂಜಿ ಎನ್ನ ಕೈಟ ಅಂಡ ಅಂಚಿನ ಹೆಲ್ಪ್ ಖಂಡಿತವಾದ್ಲ ಮಲ್ಪೆ ಒಂಜಿ ದಾದ ಒಂಜಿ ಎಡ್ಡಂತಿನ ಪಾತೆರ ಪಂದ್ ಫೀಲ್ ಆಡು. ಸೊ ಅಂಚನೆ ಪಾತೆರೊಂದು ನಮ್ಮ ಮಂಡಿಗೆ ಸ್ಟ್ರೈಕ್ ಆಯ್ನೆ ನಿಕಲ್ಡ ಪಂಡೆ ತರೆ ಒಂಜಿ ದಿನ ಬರ್ಚೋಡು ನಿಕುಲ್ ತರೆ ದಿನಕ್ಕೆ 8 ಸಲ ಬರ್ಚುವರು ಅಟ್ಲೀಸ್ಟ್ 3 to 4 times ಅಂಡಲ್ಲ ತರೆ ಬರ್ಚೋಡು. ಯಾನೊಂಜಿ 3 times ತರೆ ಬರ್ಚುವೆ ಅವೆ 3 times ಅಂಡಲ್ಲ ಬರ್ಚೋಡು. ಇಜಿನ ಬರ್ಚಿಕೆಲ್ಲ ಬೇರೆ ಅಭ್ಯಾಸನೇ ಎಪ್ಪುಜಿ ಬರ್ಚುನೇ ಇಜ್ಜಿ ಮೀ ಬೊಕ್ಕಲ್ಲ ಬರ್ಚುಜೆ ಕಾಣೆ ಲಕ್ಕಲ್ಲ ಬರ್ಚುಜೆ ಇಂಚನೆ ಪೂರ ಪೂಜಿದ್ ಕಟ್ಟದು ಬಿಡ್ಪೇರಿ ಐ ಸೀರಿಯಸ್ಲಿ ಎಂಕೆಂಚ ಆಪುಣ ಅನ್ಪಂಡ ಒಂಜಿ ಥರ ವಿಚಿತ್ರ ಆಪುಣು ಮಕ್ಕಳು ದಾಯಿ ತರೆ ಬರ್ಚುಜೇರು ಅಂದ ಆಪುಣ ಎಂಕ್ ಅಟ್ಲೀಸ್ಟ್ 2 times ಅಂಡಲ್ಲ ಬರ್ಚಲೆ ಕಾಂಡೆ ಅವರ ಬೊಕ್ಕ ಬೈಯಡೋರ ಇಟ್ಸ್ ಗುಡ್. ಬೊಕ್ಕ ರಾತ್ರಿ 6 o'clock ಆಗಿ ಬೊಕ್ಕ ಜಪ್ಪುನ ಕಪುರ ಅಂತ ತರೆ ಬರ್ಚುಜಿ ದಾಯಿಗನ್ ಗೊತ್ತುಜಿ ಕತ್ತಲೆ ಹೇಳ್ಬೊಕ್ಕ ತರೆ ಬರ್ಚರೆ ಬಲ್ಲಿ ಎಡ್ಡೆತ್ತು ಪಂಡುದು ಒಂಜಿ ಓಲಾ ಪೂರ ಬ್ಲೈಂಡ್ ಬಿಲೀಫ್ ಅಂತ ಎನ್ನುಂಡಲ್ಲ ಒಂಜಿ ಕಾರ್ನರ್ ಡೋಲ ಮೂಲ ಕುಲ್ದು ಬಿಡ್ತುಂಡು. ಸೊ ಅಂಚ ಅದು ಕತ್ತಲೆ 6 ಪಣ ಇಂಚ ಒಂಜಿ 6:30 ಪೂರ ಆಯ್ಬೊಕ್ಕ ಮಸ್ತ್ ಕತ್ತಲೆ ಆಯ್ಬೊಕ್ಕ ತರೆ ಬರ್ಚುಜಿ ಅಂಚ ಕತೆ ನಿಕುಲ್ ಬರ್ಚುವರ ರಾತ್ರಿ ಕುಜಾಲು ತರೆ ಬರ್ಚುವರ ಪಲ್ಲೆಂಕ್ ಯಾನ್ ನಂಬುಜವೇನು ಪಂಡ ದುಂಬು ಪೂರ ಕತ್ತಲೆ ಇತ್ತುನತೆ ತರೆ ಬರ್ಚುನ ಕುಜಲ್ ನೆಲ್ಲಟು ಪೂರ ಬೋರ್ದು ಪುನ ಅವು ನಮ್ಮ ಪುನಃ ತಿರ್ತೆ ಕುಲೊಂದುನೊಂದಿತ್ತೇರು ಫುಡ್ಗೆ ಪೂರ ಬೂರುಂಡು ಪನ್ಪುನ ಒಂಜಿ ರೀಸನಿಂಗ್ ಮಲ್ತಿದ್ದೀರದಾದನ ಅಂಚ ತೋಜೋಡು ಅಂಚ ಹೌದಾದನ ಕತ್ತಲೆಗೆ ತರೆ ಬರ್ಚೋಜಿ ಎಡ್ಡೆ ಇತ್ತು ಪಂಡದು ಕತ್ತಲೆಗೆ ಯಾನ್ ಬರ್ಚುಜಿ ಸತ್ಯಲ ಬರ್ಚುಜಿ ಹೆಂಗೆ ಪಿದೈ ಪೋರ ಇತ್ತುಂಡಲ್ಲ ಬೈಯಡು ಯಾನ್ ಬರ್ಚದು ಉಪ್ಪೈತೆ. ಸೊ ಅಂಚ ಅದು ಅಡೇಗೆ ಇಂಚ ಕೈಟ್ ಮಲ್ತದ್ದು ಯಾನ್ ಕ್ಲಿಪ್ ಆಡ್ದು ಪೋಪುನು ನಂಬಲೆ ಇಜಿಂಡ ಬುಡ್ಲೆ ತರೆ ಪೂರ ಬರ್ಚದ ಆಂಡು ಒರೆ ಎನ್ನಿ ವ್ಲಾಗ್ ಮಲ್ಪುನ್ ಬೊರ್ಚಿ ಸ್ಟಾರ್ಟ್ ಮಲ್ಪುನ್ ಬೊರ್ಚಿ ಅಂದು ಬಟ್ ದಾಯಿಗ ಮನಸ್ಸು ಕೇಂಜಿ ತುಕ ನಾನು ನೆಕ್ಸ್ಟ್ ದೂರ ಆಂಡಲ್ಲ ಪಿದೈ ಪೋನಾಗನೇ ವೀಡಿಯೋ ಮಲ್ತು ಪಾಡ್ಗ ನಿಕಲಿಗ್ಲ ಖುಷಿ ಆವು ಒಂದೇ ಎన్ని ಯಾತ್ ಇಂಟ್ರೆಸ್ಟ್ ಇತ್ತುಜಿ ಬಟ್ ದಾದ ಮಲ್ಪರೆ ಆಪುಂಡು ಪಲ್ಲೆ ನಾ ಈ ಕೈಲ ಬೊಕ್ಕ ನಾ ಬಾಯಿಲ ಉಂಡತೆ ಎನ್ನ ಕೈ ಪೋದು ಕ್ಯಾಮರಾ ಆನ್ ಮಲ್ಪುಂಡು ಎನ್ನ ಬಾಯಿ ಟೊಕ್ಟೊಕ ಆನ್ ಪಾತೆರ ಒಂದು ಪೋದು ಉಡ್ಪುಂಡು ಎನ್ನ ಮೈಂಡ್ ಏತು ಬೊರ್ಚಿ ಅನ್ಪಡಲ್ಲ ಎನ್ನ ಕೈಲ ಬಾಯಿಲ ಪೊಕ್ಕಡೇನೆ ಉಪ್ಪುಜಿ ಇಜನ ನಾನು ಏಪನ ಸ್ಟಾಪ್ ಮಾಡ್ಪುಜೇನೆ ಯೂಟ್ಯೂಬ್ನು ಪೆತಕುಲಾದಿತ್ತು ಸ್ಟಾಪ್ ಮಲ್ತದ್ವೆ ಯಾರು ಮಲ್ತದ್ಜಿ. ಓಕೆ ತರೆ ಬರ್ಚದಾಂಡು ನಮ್ಮ ಐತೆ ಪೋದು ದೇವೇರಿಗೆ ಒಂಜಿ ಪೊರ್ಲುಡು ದೀಪ ಪತ್ತ ಅದು ಭಕ್ತಿಡೊಂಜಿ ಕೈ ಮುಗಿದು ಬೊಕ್ಕ ಇನ್ನಿತ ಬೈಯನ್ ಸ್ಟಾರ್ಟ್ ಮಲ್ಪುಗ ಎನ್ನ ಭಯ ಇತ್ತೆ ಶುರು ಆಯ್ನು ಕುಜಾಲೊಂಜಿ ಏಪಲ ಒಂಜಿ ಹೇರ್ ಸ್ಟೈಲ್ ಈ ಥರ ಸುತ್ತಿ ಕ್ಲಿಪ್ ಹಾಕೋದು ಅಷ್ಟೇ ಬೇರೆ ಎಂತೆಲ್ಲ ತುಪ್ಪು ದಿನಾಲ ಕುಜಲ್ ತುಪ್ಪು ನಾವೇ ತುದ್ದ ಬೈದು ಕಟ್ ಮಲ್ಪೋಡು ಒಂದು ಎನ್ನೊಂದು ಮಾತ್ರ ಕಟ್ ಮಲ್ಪರೆ ಬಿಲ್ಕುಲ್ ಪೋಪುಜಿ ಮನಸ್ಸಾವೋಡೆಂಗೆ ಕುದಾಸಿನ ಇಜಿನ ಪೋಪೆ ಇರಾಣಲ್ಲ ಒಟ್ಟಿಗೆ ಎತ್ತಂಡ ಪೋಲಿ ಏನ ಮಗೆಲ್ಲ ಬಿಸಿ ಆಯ್ಲ ಐತೆ ಬರ್ಪುಜಿ ಪನ್ಪೆ ಅಂಚೆ ಒಂದು ಹೇರ್ ಕಟ್ ಒರಿದಳು ತುಕ ಆಯ್ನಾತ್ ಬೇಗ ಮಲ್ಪ ಕಾಂದುಲೆ ಲೆಟ್ಸಿ ಪಾಪುನಂದ ಖುಷಿ ಅಲ್ಪ ಅಂದ್ ಐಕ್ ಒಲಾ ಕೊರೆಪುನ ಶಬ್ದ ಡಾನ್ ಮೇಹು ಡಾನ್ ಲೇಡಿ ಡಾನ್ ಖುಷಿ ಫಿನಿಶ್ ಶಕ್ತಿ
Bo. Bo. Ala, give that to me, Kana. Kushi. Kushi. Give that to me. Olindu. Search. Dawn. May who dawn. Kanale, Kushi. Wow. Wow. Bilada ipandu. Kushi. Ina bilada ipandunu. ಅವಲ್ ಪಡ್ದು ಕಲ್ಕೊಂಡು ನಾ ಇವ್ನು ಮುಲ್ ಪಡ್ದು ಆಯ್ತ ಪ್ರಕಾರ ಅವು ಡಾನ್ ಐತ ಪ್ರಕಾರ ಅಬ್ಬಿಲ್ ಡಾನ್ ಬೆಲುಂದ ಶಬ್ದ ಖುಷಿ ಮೋನೆ ತುಲ ಮುಖ ನೋಡಿ ಮಂಗೆ ಹಾಕಬೇಡಿ ನಾ ಜೋರಿದ್ದೀನಿ ಖುಷಿ ಜೋರು ನಮ್ಮ ಮನೆಯಲ್ಲೊಂದು ಪುಟ್ಟ ಡಾಗ್ ಇದೆ ಆಯ್ತಾ ತೂಲ ಒಂದೊಂದು ಸೆಕೆಂಡ್ಗಳ ಎಕ್ಸ್ಪ್ರೆಷನ್ ಚೇಂಜ್ ಆവുന്നുണ്ട് ತನಿ ಶಬ್ದ ಮಲ್ಪೊಚ್ಚಿ ಏ ಕಣ್ಣದ ರೆಪ್ಪೆ ಪೂರ ಕೆಂಚಾಯ್ತ ಮಸ್ಕಾರ ಪಾಡೋಳ ಈಗ ಮಸ್ಕಾರ ಅಲ್ಲ ಕೂಪರ್ ಬರ್ತೀನಿ ಖುಷಿ ಖುಷಿ ಲುಕ್ ಕೂಪರ್ ಫ್ಲೈಟ್ ಇದೆ ಶಬ್ದ ನನ್ನ ಪೋಡಿಯಂ ಫ್ಲೈಟ್ ಏರೋಪ್ಲೇನ್ ಟಾಟಾ ನೀರ್ಕಾಲಿ ನಾಡೊಂದುಂಡಿ ಶಿಮ್ಮಿ ಫ್ಲೈಟ್ ಇದೆ ಶಬ್ದ ಇನ್ನೆಲ್ಲ ಒಂಚೂರು ಕತ್ತಲೆ ಉಂಡು ದಾಯಪಣ್ಣ ಪಿದಾಯ್ಡು ವೇಟ್ ದಿಸ್ ಇಸ್ ನೆಕ್ಸ್ಟ್ ಡೇ ಸ್ಯಾಟರ್ಡೇ ಕಾಂಡೆ 8:30 ಇತ್ತು ತಾನೇ ಎನ್ನ ಹಸ್ಬೆಂಡ್ ಡ್ಯೂಟಿಗೆ ಹೋದಾಂಡು ಇತ್ತೆ ಕಿಚನಿಗೆ ದಾಯ ಬತ್ತಿಪ್ಪಣ್ಣ ಬ್ರೇಕ್ಫಾಸ್ಟನ್ನು ಎನ್ನ ಪ್ಲೇಟಿಗೆ ಪಾಡ್ದು ಸರ್ವ್ ಮಂತ್ದು ಒಂಚೂರು ಬ್ರೇಕ್ಫಾಸ್ಟ್ ಮಲ್ಪುಗ ಬೊಕ್ಕ ಪೇ ಪೂರ ಪರ್ಕ ಬೊಕ್ಕ ಎನ್ನ ಪೂರ ಮಧ್ಯಾಹ್ನದ ಕೆಲಸನ ಚಾಲು ಮಲ್ಪುಗ ಹಿಡ್ದು ಮನೆ ಕಳ್ಳ ಒಂಚೂರು ಪಾತಿರ್ಗ ಉಂಟು ಅಂಚ ಸೊ ಕೋಡೆ ಬ್ಲಾಗ್ ಕಂಟಿನ್ಯೂ ಮಲ್ಪರೆ ಆಯ್ತು ಡ್ರಾಯರ್ ಓಪನ್ ಇತ್ತು ಜಸ್ಟ್ ಪುಷ್ ಮಂತೆ ಕೋಡೆ ಬ್ಲಾಗ್ ಕಂಟಿನ್ಯೂ ಮಲ್ಪರೆ ಆಯ್ತು ದಾಯ್ ಕೋಡೆ ಬ್ಲಾಗ್ ಕಂಟಿನ್ಯೂ ಮಲ್ಪರೆ ಆಯ್ತು ಖುಷಿಂತು ಏರತಾನೆ ಖುಷಿ ಆಡತ್ತೆ ಕೋಡೆ ಓಕೆ ಯಾನು ಅಂಚಿ ಪೋಡಿದ್ದೆ ಆಂಟಿ ನಡೆ ಹೋದು ಒಂಚೂರು ಕೊಡ್ತು ಕುಲ್ಲುದು ಬೊಕ್ಕ ಇಲ್ಲಾಕ್ ಬರ್ತದೆ ಆಫ್ಟರ್ ಮೆನಿ ಡೇಸ್ 2.5 months ದಾದನ ಆಲ್ಮೋಸ್ಟ್ 3 ದಾದನ ಮಸ್ತ್ ದಿನ ಆಂಡು ಮಾತ್ರ ಮಸ್ತ್ ದಿನ ಆಯ್ಬುಕ ಯಾನ್ ಫೈನಲಿ ಕೋಡೆ ಜೀ ಕನ್ನಡ ದಾದ ಅವನೊಂದು ಸೀರಿಯಲ್ ಒಬ್ಬೊಬ್ಬೆ ಅಂದಾಂಡಲ ಬೇಜಾರ್ದ ವಿಷಯ ದಾದಂಡಲ ಅವನಿತ್ತಿನ ಸೀರಿಯಲ್ ಇಟ್ಕೊರೆ ಹೆಂಗೆ ತೂವರೆ ಇಷ್ಟ ಹ್ಯಾಪಿ ಅದು ಕೊಡು ಒಂಚೂರು ದಾದನ ಒಂಚೂರ ಯಾನ್ ಬಿಡ್ಪೆ ಬೇಜಾರ್ದ ವಿಷಯದ ಅಲ್ಲ ಆ ಒಂದಿತ್ತುಂಡ ಬಂಗದ ಕಲೆಗೆ ಬಂಗ ತಿಕ್ಕೊಂದಿತ್ತುಂಡ ಅಂಚಪುರ ನಿಕುಲೇನ್ ಚೆನ್ನಾಗಿ ಗೊತ್ತುಜಿ ಬಟ್ ಯಾನು ಆ ಸೀರಿಯಲ್ ಅನ್ನು ಗೊತ್ತಿತ್ತಂದಲ್ಲ ಅವು ಸೀರಿಯಲ್ ತೂಪುಜಿ ಸೊ ಅಂಚ ಒಂಚು ಬ್ರೇಕ್ ಕೊಡ್ದಿದ್ದೆ ಕೋಡೆ ಫೈನಲಿ ದಾದ ಮತ್ತು ಅವನುಂಡಂತೂ ಮೊಬೈಲ್ ಇಡಂತೂ ಇಂಟರ್ನೆಟ್ ಟಿವಿ ಇಡ್ಲ ಇಂಕುಲು ಇಂಟರ್ನೆಟ್ ದಾದಂಡೆಲ್ಲ ಪಾಡ್ದು ಯೂಟ್ಯೂಬ್ ತೊಗೊಂಡಿಪ್ಪ ಬಟ್ ಈಗ ಸಾಕಾದಿತ್ತು ತುದು ಅಂಚ ಫೈನಲಿ ಕೊಡೆ ಸೀರಿಯಲ್ ನಾವು ಒಂದು ದಿನ ಸೀರಿಯಲ್ಲೇ ಕಂಟಿನ್ಯೂ ಮಾಡ್ತೆ ಸೀರಿಯಲ್ ಓದುತ್ತೆ ಪಿರ ದಾದಾಂಡಲ ಬೇಜಾರ್ದ ವಿಷಯ ಇದ್ದ ದಾದಾಂಡಲ ಬೋರಿಂಗ್ ವಿಷಯ ಆಗುತ್ತೆ ಪಿರ ಓಕೆ ಬೊಚ್ಚಿ ಅದಾಪು ಇಂಕ್ ಸೀರಿಯಲ್ ತೂಪುನ ಕೋಡೆ ದಾದ ಪೂರ ಜೀ ಕನ್ನಡ ದಾದ ಅವನೊಂದೇ ಗೊತ್ತಿತ್ತು ಐ ಮೀನ್ ಸ್ಯಾಟರ್ಡೇ ಸಂಡೇ ಹೆಚ್ಚಿನ ಪೂರ ಪ್ರೋಗ್ರಾಮ್ಸ್ ದಾಲ ಗೊತ್ತಿತ್ತು ಜಸ್ಟ್ ಯೂಟ್ಯೂಬ್ ಅವೇನೇ ಓದಿರ್ತೀನಿ ಇಂಟರ್ನೆಟ್ ಕೆಲವೊಂದು ಮೂವೀಸ್ 90s ಮೂವಿದು ಪೂರ ನಾಡು ಯೂಟ್ಯೂಬ್ ಕೂಡ ಅವೇ ಪರಾ ತೊಗೊಂಡಲ್ಲ ಹಿಂದಿ ಯಾನ್ ಮಸ್ತ್ ತೂಪುಜಿ ಬಂದೈತೆ ಇತ್ತೆ ಹಿಂದಿದ ಕೆಲವೊಂದು ಓಲ್ಡ್ ಮೂವೀಸ್ ಓದಲೆ ಓಲ್ಡ್ ಪಣ ಮಸ್ತ್ ಪರಾತತ್ತು 90ದ ಮೂವೀಸ್ ಲೈಕ್ ಪರ್ದೇಸ್ ತುಯೆ ಬೊಕ್ಕ ಚೋರಿ ಚುಪ್ಕೆ ತುಯೆ ಮಾತೆಲ್ಲ ತೂದು ಲೈಫ್ ಯಾನ್ ಇತ್ತೆ ಓದಲೆ ನೈಸ್ ಮೂವಿ ತುಯೆ ಇತ್ಯದ ಹಿಂದಿ ಮೂವೀಸ್ ಕಂಪೇರ್ ಮಾಡ್ತಿದ್ದ ಅವಾಗದ 90s ಹಿಂದಿ ಮೂವೀಸ್ ಬೆಸ್ಟ್ ಲಾವೆ ಐ ರಿಯಲಿ ಲೈಕ್ ರಡ್ಡು ಮೂವಿಲ ಬೊಕ್ಕ ಕೆಲವೊಂದು ರಡ್ಡು ತೂ ಏಕಾಯ್ತ ಪುದರ್ ನೆನಪ ಹೊಂದಿಚ್ಚಿ ಅಂಚ ಸೊ ತನಿಷನ್ ಲಕ್ಕ ಅವರು ಓದವಳು ಐ ಮಂಡೇ ಟೆಸ್ಟ್ ಪಟ್ಟ ಸಾಂಸ್ಕ್ರಿಟ್ ಸಬ್ಜೆಕ್ಟ್ ಅವೇ ಐಗೆ 4 ಸಬ್ಜೆಕ್ಟ್ ಉಂಡು ಈ ವರ್ಷ ಸಾಂಸ್ಕ್ರಿಟ್ಲೆ ಆ್ಯಡ್ ಆದ್ರೆ ಸಾಂಸ್ಕ್ರಿಟ್ ಕನ್ನಡ ಬೊಕ್ಕ ಇಂಗ್ಲೀಷ್ ಹಿಂದಿ 4 ಸಬ್ಜೆಕ್ಟ್ ಬೊಕ್ಕ ಬಾಕಿದ ಗೊತ್ತು ಮತ್ತೆ ಸಬ್ಜೆಕ್ಟ್ಸ್ ಆಯ್ತ ಹೋಗಿ ಪತ್ತಿರಿಂಚಿ ಸೊ ಅಂಚ ಐದು ಮಿತ್ತೆಲ್ಲ ಅಕ್ಕದು ಕಲ್ಪಾದು ಬೊಕ್ಕ ಸಂಡೇಯಲ್ಲೇ ಟೆಸ್ಟ್ ಉಪ್ಪಿನ ಕಾರಣ ದೂರೆಲ್ಲ ಪೋವಾಯಿ ಬಟ್ ಆಯ್ನ ಎಂಚ ಕಂಪ್ಲೀಟ್ ಆತನ ಓದು ನಾನು ತೂತು ದೂರನೆಲ್ಲ ಪೋರ್ ಇತ್ತು ಪೋಪ ಬಟ್ ಫೋನಲ್ಲಿ ಕಲ್ನೊಟ್ಟು ಡೆಫಿನೆಟ್ಲಿ ಶೇರ್ ಮಾಡ್ತೆ ಅದೇ
ಸೊ ಇನ್ನಿತ ದಿನ ಸ್ಟಾರ್ಟ್ ಮಾಡೋವೆ ಬೋರ್ ಹಾಕೊಂಡು ಕೆಲವರ ಸೇಮ್ ಮಲ್ಕೊಂಡು ಬಟ್ ಕೆಲವರ ಬೇಗ ಮಲ್ಪೆ ಲೆಟ್ಸಿ ಏನ ಪೂರ ರೊಟೀನ್ ನಿಕಲೆ ಗೊತ್ತು ನಾನು ಆಲ್ಮೋಸ್ಟ್ ಶೇರ್ ಮಾಡ್ತಿದ್ದೆ ಪೂರ ರೊಟೀನ್ ದಾದ ಮಲ್ಪೆ ಕಾಡೆದಾದ ಮಲ್ಪೆ ಮಧ್ಯಾಹ್ನದಾದ ಮಲ್ಪೆ ಬಯ್ಯ ರಾತ್ರಿ ಪೂರ ನಿಕಲ್ಡ ಪಂತೆ ಕೆಲವೊಂದು ಎಲೆಯ ಬೇಲೆಲ್ಲ ತೊಚ್ಪಾದೆ ನಿಕಲಿಗೆ ಆ್ಯಂಡ್ ಬೊಕ್ಕದಾಲೇಜಿ ಯಾನಿತೇನ ಬ್ರೇಕ್ಫಾಸ್ಟ್ ಪೂರ ಆದ ಏನ ಕೆಲಸ ಪೂರ ಕಂಟಿನ್ಯೂ ಮಲ್ಪೆ ಓಕೆ ದ್ಯಾಟ್ಸ್ ಆಲ್ ಈ ವಿಡಿಯೋ ನಾನು ದಾದ ಥಿಂಗ್ ಮಾಡ್ತಂದಿಲ್ಲ ಕ್ಯಾಮರಾ ಆನ್ ಮಾಡ್ತಿದ್ದೆ ಓಕೆ ದ್ಯಾಟ್ಸ್ ಆಲ್ ನಾನು ಕೆಲವರ ಪಾತಿರ್ನಾಗ ಸೊ ಅಂಚ ವರ್ಡ್ ಕೆಲವರ ಜಾಸ್ತಿ ಯೂಸ್ ಮಲ್ಪೇವೆ ದಯಪಡ ಒಂಜಿ ಸೆಂಟೆನ್ಸ್ ಹಿಡಿದು ನಾನೊಂದು ಸೆಂಟೆನ್ಸ್ ಮೀನಿದೆ ಅದಾದ್ಮೇಲೆ ಒಂಚೂರು ದಾದ ನೆಕ್ಸ್ಟ್ ಅದು ಥಿಂಕ್ ಮಲ್ಪಿನಾಗ ಆ ಗ್ಯಾಪಿಡು ಅಂಚಲ ಸೋಲ ಯೂಸ್ ಮಲ್ಪೈತೆ ಆ ಗ್ಯಾಪಿಡು ನನ್ನ ನೆಕ್ಸ್ಟ್ ಸೆಂಟೆನ್ಸ್ ನನ್ನ ಬ್ರೈನ್ ಬರ್ಕೊಂಡು ಅದು ಪಾತಿರೋದು ಹೋಗ್ಬೆ ಸೊ ಪ್ಲೀಸ್ ಡೋಂಟ್ ಮೈಂಡ್ ಅಂಚ ಸೋಪಣ್ಣ ಕೆಲವರ ಎಂಕೆ ಇರಿಟೇಷನ್ ಹಾಕೊಂಡು ಕೆಲವರ ಜಾಸ್ತಿ ಸೋಪಣ್ಣ ಎಂಕೆ ಇರಿಟೇಷನ್ ಹಾಕೊಂಡು ಬಟ್ ಯಾನೇ ಆ ವರ್ಡ್ ಯೂಸ್ ಮಾಡ್ಕೊಂಡು ಓಕೆ ಎನಿವೇಸ್ ಇನ್ನಿದ್ದ ವಿಡಿಯೋ ನಾನು ಇಡೆಗೆ ಎಂಡ್ ಮಾಡ್ತೆ ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ವಾಚಿಂಗ್ ಲಾಟ್ಸ್ ಆಫ್ ಲವ್ ಇರೋದಕ್ಕೂ ಆಯ್ನಾತು ಬೇಗ ಬೊಕ್ಕ ಪ್ರಸ್ತುತ ನನ್ನ ವಿಡಿಯೋಡು ಬೊಕ್ಕ ಮಾತೆಲ್ಲ ಲೈಕ್ ಶೇರ್ ಕಮೆಂಟ್ ಆ್ಯಂಡ್ ಸಬ್ಸ್ಕ್ರೈಬ್ ಏನೋ ಚಾನಲ್ನ ಸಬ್ಸ್ಕ್ರೈಬ್ ಮಾಡ್ಕೊಳ್ಳಿ ఒక మరపనే నా మాక వీడియోస్లో నికల ఫ్యామిలీ ఫ్రెండ్స్ తోటి షేర్ ಮಾಡ್ಕೊಳ್ಳಿ బాయ్ టేక్ కేర్